ಸಾಲ ಕಟ್ಟೋಡೆ ಬ್ಯಾಂಕ್ ದಾನಿ ಕಲ್ಲಜ್ಜಿ ಪೊಯ್ಯಜ್ಜಿ ಬಂದು ಅಗಲಿಕೇನು ಬೇರೆ ಅಗಲಿ ಕಟ್ಟು ನಮ್ಮ ಕಟ್ಟೋಡೆ ರವೆಣ್ಣಿ ಸರಿ ಪರ್ಬದಾಲಜ್ಜಿ ಚಪ್ಪೆ ಏನ ಮಲ್ಪುನು ಪನ್ನ ಬೇಜಾರಾಣಿ ಎಂಕ್ ಮಸ್ತ್ ಬೇಜಾರಂತೆ ಬಣ್ಣ ಎನ್ನನೆ ಯಾನ್ ತೂತಿನ ಮಟ್ಟಡು ಈತು ವರ್ಷೋಡಿ ಎಂಕ್ ನಿಜವಾದ ಎಂಕ್ಲ ಈ ಸರಿತಾನೆ ದೀಪಾವಳಿ ಎಂಕ್ ಚಪ್ಪೆ ಒಂಜಿ ಕಲ್ಲು ಪೊಯ್ಯ ಪುರ ದಾಲತ್ತಿನ ಈ ಬೇಲೆದ ಪುರ ಚಾಲು ಖಂಡಿತ ಎಂಕೆಲ್ಲ ಒಂಜಿ ಖುಷಿ ರವಿಯ ಕಾಲಿ ರವಿ ಆದಿಪ್ಪನಗ ರವಿ ಏನ ಬೇಲೆಲ್ಲ ಮಲ್ದೆ ಗೊಬ್ಬರ ತುಂಬೇರೆಲ್ಲ ಪೋತೆ ಕನಕ್ ತುಂಬೇರೆ ಕೈ ತುಂಬೇರೆ ಮಾತೆಕ್ಕೆ ಪೋತೆ ರವಿ ಪೋದು ರವಿ ಕಡ್ಪಾಡಿ ಯಾಪ ಏಡಾಂಡ್ ಅವೇಡ್ ಬಕ್ಕ ರವಿಗೆ ರವಿನ ಸೆಂಟ್ರಿಂಗ್ ಬೇಲೆ ಬುಡ್ಡ ಅವಲ್ಲ ಪೂರ ಗೈಟಿಜ್ಜಿ ರವಿಗೆ ಬೇಲೆ ಮಲ್ಪೇರೆ ಕನ್ಸ್ಟ್ರಕ್ಷನ್ ಪೂರ ಏನ ಬರ್ರಿ ಇರ್ಲಿ ಕಲ್ಲನ್ನು ಪೊಯ್ಯನ್ ಪೂರ ಸ್ಟಾಪ್ ಮಲ್ತಿಜೇರಿಂದಾಂಡ ಖಂಡಿತ ತೋಜಿ ಅಂತ ಜೀವನ ದುಡ್ಡು ರೊಟೇಷನ್ ಹಾಕೊಂಡು ಒಂಜಿ ವಾರಡ್ ಒಂಜಿ ಯಾನೇನು ಬಿನಿ ಹೆಚ್ಚು ಬರ್ಚಿ ಯಾನೇ ಒಂಜಿ ಆಜಿ ದಿನ ಬೇನಿ ಎಂಕೆ ಒಂಜಿ 6,000 ರೂಪಾಯಿ ತಿಕ್ಕು ಒಂಜಿ ವಾರದಾನೆ ಒಂಜಿ ಸಂಬಳ ಆದ ಬಂದು ಒಂಜಿ ಇಲ್ಲದ ಬಂದು ಖುಷಿ ಬೇತೆ ಜೋಕ್ಲೆಗೆ ಒಂಜಿ ಏನ ಬೊಡ್ಡಕೊನೋಲಿ ಇಲ್ಲದ ಜೀವನ ಒಂಜಿ ಪೊರ್ಲುಡು ಪೋಲಿ ಒಂದು ದಾಲಜ್ಜಿಂದಾಂಡ ಟೆನ್ಷನ್ ಇಲ್ಲ ಬರೆಲ್ಲ ಬೇಜಾರು ದುಮ್ಮು ಪುರತನ ಪೊಯ್ಯಜ್ಜಿಗೆ ಸರಿ ಓಕೆ ಒಂತೆ ದಿನ ಚಾಲ ಆವತ್ತು ಇನ್ನು ಎಂಜಾತಿನ ಬಂಡ ಪೊಯ್ಯ 16,000 ಪೊಯ್ಯೋಗಿ 25,000 ರೂಪಾಯಿ ಆಂಡು ನನ್ನ ಫ್ರೆಂಡ್ನಾಗಲಿ ಏರಿಯರ್ ಬಿಡ್ಚಿ ನನ್ನ ಫ್ರೆಂಡ್ನಾಗಲಿ ಇತ್ತಿನ ಇಲ್ಲಿನ ಪರತಿಲ್ಲ ಅಂತ ಅರ್ಥ ಫೌಂಡೇಶನ್ ಪಾಡ್ದಿಸೆ 4-5 ತಿಂಗೋಲಾಂಡು ಇಂಚಿರಿ ಕಲ್ಲು ಲಜ್ಜಿ ಅಂಚಿರಿ ಪೊಯ್ಯಲಜ್ಜಿ ಪಾಪಕ್ಕಲ್ಲಿ ಬಾಡಿಗೆ ದಿಲ್ಲಡುಲ್ಲೇರ ನನ್ನ ಬಂಗದಾಗಲಿ ಇಲ್ಲಿ ಕಟ್ಟು ನಾನು ಆಂಡ ಎಂಚಂದ ಕಟ್ಟುವೇರಿ ಪೆಂಕ ಅವೆಂಜಿ ಇತ್ತೆ ಪಂಡ ಮಸ್ತ್ ಟೈಮ್ ಡಿಂಚಿ ಕೆಲಸ ನಿಜ್ಜಿ ದಯ ಪಂಡ ಒಂಜಿನದಾದ ಪಂಡ ಕಲ್ಲುಜ್ಜಿ ಪೊಯ್ಯಜ್ಜಿ ಉನ್ನೇನು ಪೂರ ಸ್ಟಾಪ್ ಮಲ್ಲೇರು ಎಂಕಲ್ನ ಇಲ್ಲ ಅವನಾಗ ಒಂಜಿ ಕಲ್ಲಿಗೆ ಎಂಕಲೈತೆ 34 ರೂಪಾಯಿ ಕೊಟ್ಟು ಕಲ್ಲು ಕೊನೋದನ್ನು ಆಂಡ್ ಇತ್ತೆ ಮೊರನಿಕೆ ಏನು ಸರ್ ಎಂಕಲ್ ಇಂಜಿ ಅಡಕೆ ಅಂಡ ಸರ್ ಕೆಲಸ ಉಂಡೆ ಇಲ್ಲಡ್ಕೊಲ್ಲುದು ಕಿರಿಕಿರಿ ಅವನುಂಡು ಕೈಟ್ ಕಾಸಜ್ಜಿ ಬಾರಿ ಬಂಗೊಂಡು ಎಂಕೆಲಿಗೆ ಪುರಕ್ಕೆ ಎಂಗಿನ ಬೇಲೆ ಊಲ ಚಾಲ ಒಂದಿಜ್ಜಿ ಒಂದು ಎಂಕಲ್ನ ಬೇಲೆ ಅಂದ ತೇರಿಗ್ಲ ಮೇಸ್ತ್ರಿ ಕೆಲಸಜ್ಜಿ ಸೆಂಟ್ರಿಂಗ್ ಕೆಲಸಜ್ಜಿ ಪೇಂಟರ್ನಾಗಲೆಜ್ಜಿ ಒಂಜಿ ರಡ್ಡು ವಸ್ತುದ ಪಿರೋಡು ಎರೆಗ್ಲ ಕೆಲಸ ಅಜ್ಜಿ ಬಂಡ ಮಾತ ಬೇರೆದಾಗೆಲೆಗ್ಲ ಡಲ್ ಬಿಸ್ನೆಸ್ ಇಜ್ಜಿ ಅಂಚದ ರೊಟೇಷನ್ ಬಂಗ ಮಸ್ತ್ ಬಂಗ ಅದೇ ಬಂಡ ಕೆಲವು ಇಲ್ಲದಾಗ್ಲು ಹೊಸ ತಿಲ್ಲು ಕಟ್ಟಿದಿನಾಗೆಲೆಗ್ಲ ಲೋನ್ ಕಟ್ಟರೆ ಪೂರ ಬಾರಿ ಬಂಗ ಅಲ್ಲ ಕಟ್ಟೋಡೆ ಬ್ಯಾಂಕ್ ದಾನಿ ಕಲ್ಲಜ್ಜಿ ಪೊಯ್ಯಜ್ಜಿ ಬಂದು ಅಗಲಿಕೇನು ಬೇರೆ ಅಗಲಿ ಕಟ್ಟು ನಮ್ಮ ಕಟ್ಟೋಡೆ ಎತ್ತೋ ಜನ ಪನ್ಪೇರು ರವೆಣ್ಣ ಮಸ್ತ್ ಬಂಗೊಂಡು ಯಾನೇ ಮರ ಲಾಸ್ಟ್ ದೀಪಾವಳಿ ಟೈಮ್ ಕೆಲವರಿಗೆ ಒಂಚೂರು ಹೆಲ್ಪ್ ಮಲ್ಪಗೊಂಡು ದುಂಪೋನಾಗ ಸ್ವೀಟ್ ಮತ ಕೊರ್ರೆ ಬನ್ನ ಪನ್ಪೇರು ರವೆಣ್ಣಿ ಸರಿ ಪರ್ಬದಾಲಜ್ಜಿ ಚಪ್ಪೆ ಏನ ಮಲ್ಪುನು ಪನ್ನ ಬೇಜಾರಾಣಿ ಎಂಕ್ ಮಸ್ತ್ ಬೇಜಾರಂತೆ ಬಣ್ಣ ಎನ್ನನೆ ಯಾನ್ ತೂತಿನ ಮಟ್ಟಡು ಈತು ವರ್ಷೋಡಿ ಎಂಕ್ ನಿಜವಾದ ಎಂಕ್ಲ ಈ ಸರಿತಾನೆ ದೀಪಾವಳಿ ಎಂಕ್ ಚಪ್ಪೆ ದಯಬಂಡ ನಮ್ಮಡ ದಾಲಜ್ಜಿ ಬೊಕ್ಕ ಕೆಲಸಲಜ್ಜಿ ಕೆಲಸತ್ತನ ಮಾತ್ರ ನಮ್ಮ ಕೈಗೆ ಕೆಲಸ ಪೋಡು ಪ್ರತಿ ಒಂಜಿ ಮನುಷ್ಯಲ ಎಪ್ಪಲ ಏನು ಪನ್ಪಿನಂಡ ಆಯ್ 365 ದಿನ ಬಿಸಿ ಇತ್ತೇಡ ಮಾತ್ರ ಆಯಡ ಸಾಧನೆ ಮಲ್ಪುಲೆ ಆಗ ಏನಾಲ ಬೇಡ ಇಲ್ಲ ಕೊಂಜೇನೆಲ್ಲ ಕೊನೋಲಿ ಒಂಜಿ ಒಂದು ರಡ್ಡು ಬೇಲೆ ಮಲ್ತಂಡ ಬೇಲೆಜ್ಜಿ ಒಂದು ಅದಗ ಯಾಪ ಫ್ರೀ ಆಯೆ ಅದಗ ಥಿಂಕಿಂಗ್ ಪೂರ ನೆಗೆಟಿವ್ ಅಂಬೋಪುಂಡು ಏನೇನು ಕುಲೊಂದು ಯೋಚನೆ ಮನ್ಪುವೆ ಅದಕ್ಕೋಸ್ಕರ ಒಂಜಿ ಕಲ್ಲು ಪೊಯ್ಯ ಪುರ ದಾಲತ್ತಿನಂದು ಈ ಬೇಲೆದ ಪುರ ಚಾಲು ಖಂಡಿತ ಎಂಕೆಲ್ಲ ಒಂಜಿ ಖುಷಿ ತಂಡ ದುಂಬು ಏನು ಪಂಡೇರೆಗ್ ರವಿಯ ಕಾಲಿ ರವಿ ಆದಿಪ್ಪನಗ ರವಿ ಏನ ಬೇಲೆಲ್ಲ ಮಲ್ದೆ ಗೊಬ್ಬರ ತುಂಬೇರೆಲ್ಲ ಪೋತೆ ಕನಕ್ ತುಂಬೇರೆ ಕೈ ತುಂಬೇರೆ ಮಾತೆಕ್ಕೆ ಪೋತೆ ರವಿ ಪೋದು ರವಿ ಕಡ್ಪಾಡಿ ಯಾಪ ಏಡಾಂಡ್ ಅವೇಡ್ ಬಕ್ಕ ರವಿಗೆ ರವಿನ ಸೆಂಟ್ರಿಂಗ್ ಬೇಲೆ ಬುಡ್ಡ ಅವಲ್ಲ ಪೂರ ಗೈಟಿಜ್ಜಿ ರವಿಗೆ ಬೇಲೆ ಮಲ್ಪೇರೆ ರವಿ ಓಲ್ ವಯಸ್ಸೊಂದೇ ಓಲ್ ಮಾತ್ರ ರವಿಗೆ ಬೇಲೆ ಮಲ್ಪೇರೆ ಬೇತೆ ಕಡೆಗೆ ಪೋಯ್ತಟ್ಟು ಕೈ ಮುಗ್ಗಿತ ಅನ್ಪೇರು ಸಾರ್ ಇದೇನು ಬೆನ್ಪೋನ ಆತ ಮಲ್ಲ ಜನ ಆತ ಜೀರಂತ ಅದಾಗೆ ಏನು ಪುದರ್ ಮತ ಬೋಡುತ್ತು ನಾನು ಮಕ್ಕನೊಂದು ಏನು ಇದೇ ಪಂಡ ನಮ್ಮ ಅನ್ಪಿನ ಪರ್ಸ್ನಲ್ ಉಂಡು ನಮಕ್ ಬಂದಿನ ಖರ್ಚಿಲ್ಲ ಆಯ್ತಾ ಅವತ್ತಾನೆ ಕೂಡ ಇಲ್ಲ ಬರ್ಪೇರು ಕೆಲವೇರು ಏನಾದ್ರು ಹೆಲ್ಪ್ ಮಲ್ಪಲಿ ಎಂಕೆಲಿಗೆ ಅವಳು ಇಲ್ಲ ಬರ್ಪಿನ ಹೆಲ್ಪ್ದಾಗಲು ಕೆಲವು ಜನ ಒಲ್ಲೇರು ಅವು ಎಂಚಿನ ಕೇಸ್ ಬಂದಾಂಡು ಎಂಕೆ ಗೊತ್ತುಂಟು ಅದಾಗ ಬತ್ತಿನಗಲಿನೆಗಲಿ ಖಾಲಿ ಕೈಟು ಪೋಲಿ ನಿಗಿಲು ಪಂಡ್ರೆ ಎಂಕಲ ಇಷ್ಟ ಆಪುಜಿ ಅಂಚೆ ನಮಕ್ ಅನ್ಪಿನ ಒಂಜಿ ಬೇಲೆ ನಮ್ಮ ಸೆಂಟ್ರಿಂಗ್ ಬೇಲೆನೆ ಅದೆಲ್ಲ ಬೇತೆ ಬೇಲೆ ಎಂಕ ಪನ್ಪಿನ ಬೋರ್ಡ್ ಪನ್ಪಿನಂತ ಎನ್ನ ಬೇಲೆ ಕನ್ಸ್ಟ್ರಕ್ಷನ್ ಪೂರ ಏನ ಬರ್ರಿ ಇರ್ಲಿ ಕಲ್ಲನ್ನು ಪೊಯ್ಯನ್ ಪೂರ ಸ್ಟಾಪ್ ಮಲ್ತಿಜೇರಿಂದಾಂಡ ಖಂಡಿತ ತೋಜಿ ಅಂತ ಜೀವನ ದುಡ್ಡು ರೊಟೇಷನ್ ಹಾಕೊಂಡು ಒಂಜಿ ವಾರಡ್ ಒಂಜಿ ಯಾನೇನು ಬಿನಿ ಹೆಚ್ಚು ಬರ್ಚಿ ಯಾನೇ ಒಂಜಿ ಆಜಿ ದಿನ ಬೇನಿ ಎಂಕೆ ಒಂಜಿ 6,000 ರೂಪಾಯಿ ತಿಕ್ಕೊಂಡು ಅದಾಗ ಒಂಜಿ ಈತು ದೊಡ್ಡ ಈತು ನಿಜವಾದ ಏನು ಇನಿಕಲ ಅನ್ಪೇನು ಯಾನು ತಿಂಗಳು ಈತು ಬೆನಿ ಅಂದಾಂಡ ಆ ಬೆಂತಿನ ಸಂಬಳಡು 4 ಪಾಲು ಮಲ್ತಿದ್ರೆ ಒಂಜಿ ಪಾಲು ನಾನು ಬಂಗದ ಜೋಕುಲಿಗೆ ಇನಿಕಲ ದೀವೊಂದುಲ್ಲೆ ದಯವಂಡ ನಮ್ಮೇರ ಅಪಗ ಬಂತೇರೆ ಎಂಕ ಇನ್ನಟ್ಟು ಒಂಜಿ ಪಾಲು ವರ್ಪ ದೆರಿಗಾಂಡಲ್ಲ ಬಂಗದಾಗೆಲೆ ಕೊರಲ ಅವು ದೇವರನ್ನ ಕೆಲಸ ಬಂದದ್ದು ಅಂಚೆ ಇನಿಕ್ಲೆ ನಾವೇನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಅಂಚೆ ಅವು ಇತ್ತೆ ಒಂಜಿ ಕೆಲಸ ಜಿಲ್ಲಡಿಲ್ಲ ಮಸ್ತ್ ತಾಯಿ ಮಾಡಿಂಚಿ ಇಲ್ಲಡುಲ್ಲ ಯಾನಂದತ್ತು ಪ್ರತಿ ಊರಿಗೆ ಇಲ್ಲಡಿಲ್ಲೇರು ಅಂಚೆ ಅವು ಕೊಂಜಿ ವ್ಯವಸ್ಥೆ ಆನಂದ ಆಂಡ ನಿಜವಾದ ಮಾತೆರ್ನ ಜೀವನಲ್ಲ ಒಂಜಿ ಪೊರ್ಲುಡು ಪೋವನ್ ಬಿನೆ ಒಂಜಿ ವಾರದಾನೆ ಒಂಜಿ ಸಂಬಳ ಆದ ಬಂದು ಒಂಜಿ ಇಲ್ಲಡ್ ಬಂದು ಒಂಜಿ ಖುಷಿ ಬೇತೆ ಜೋಕ್ಲೆಗೆ ಒಂಜಿ ಏನೋ ಬೊಡ್ಡಕೊನೋಲಿ ಇಲ್ಲದ ಜೀವನ ಒಂಜಿ ಪೊರ್ಲುಡು ಪೋಲಿ ಒಂದು ದಾಲಜ್ಜಿಂದಾಂಡ ಟೆನ್ಷನೇ ಇಲ್ಲ ಬರೆಲ್ಲ ಬೇಜಾರು ಎಂಕಲ್ನ ಈತ ಸಮಯಡಿಂಚಿ ದುಮ್ಮು ಪುರತನ ಪೊಯ್ಯಜ್ಜಿಗೆ ಸರಿ ಓಕೆ ಒಂತೆ ದಿನ ಚಾಲ ಆವತ್ತು ಇನ್ನು ಎಂಜಾತಿನ ಬಂಡ ಪೊಯ್ಯ 16,000 ಪೊಯ್ಯೋಗಿ 25,000 ರೂಪಾಯಿ ಆಂಡು 34 ರೂಪಾಯಿದ ಕಲ್ಲಿಗೆ 80 ರೂಪಾಯಿ ಆಂಡು ಒಂದು ಯಾಪಲ ಇಂಚಾತುಜಿ ಏನು ಪನ್ಪಿನವೇ ಒಂದು ಫಸ್ಟ್ ಟೈಮ್ ಎಂಕೆಲಿ ಅಂಚಸದ ಈ ಸಾರಿ ದೀಪಾವಳಿ ಎಂಕೆಲೆ ಚಪ್ಪೆ ಪ್ರತಿ ಎರಡಕ್ಕೇನೆ ದೀಪಾವಳಿ ಎಂಕೆಲಿ ಈ ಸಲ ಚಪ್ಪೆ ಬಂಡ ಕೆಲಸ ಅಜ್ಜಿ ಓಲ್ 2 ಗಂಟೆಲ ಕೆಲಸ ಇತ್ತನತ್ತೆ ಪ್ರತಿ ಒಂಜಿ ರೊಟೇಷನ್ ಆಪಿನಿ
ಅವು ಹೆಜ್ಜಿಂದ ಅಂಡ ರೊಟೇಷನ್ ಹೋಲ್ತಾಪುಂಡು ದಾಲ ಜಂಚಸ್ರದು ಒಂದೊಂಜಿ ಈ ಸಾರಿ ಬಾರಿ ಬಂಗ 2025 ಬಾರಿ ಬಂಗ ಆಣೆಂಕೆಲೆ ಬಂಗದ ಇಲ್ಲು ಕಟ್ಟೋಲೆ ಒಂಜಿ ಬೊಕ್ಕರಿನೊಟ್ಟಿಗೆ ಸಂಬಳ ಹೋಪಿನ 1,000 ರೂಪಾಯಿ ಸಂಬಳಿಗೆ ಪಾಡ್ಬೋಡ್ಡ ಒಂಜಿ ಪ್ರತಿ ಎಲ್ಲಿ ಬಂದ್ಬಿನ ಪ್ರತಿ ವರಿಯನ್ನ ಕನಸು ಎಂಕೆಲೆಗೆ 47 ವರ್ಷದ ಬೊಕ್ಕ ಎಂಕಲ್ ಇಲ್ಲ ಅಂಚದ್ದು ಪನ್ ಪ್ರತಿ ವರಿಯನ್ನ ಒಂಜಿ ಕನಸು ಇಲ್ಲು ಪನ್ಪಿನ ಅಕಲಾಗಲು ಎಂಗ್ಲು ಒಂಜಿ ಇಲ್ಲು ಕಟ್ಟಿಗೆ ಒಂದು ನನ್ನ ಫ್ರೆಂಡ್ ಆಗಲಿ ಏರೇರು ಬಿಡ್ಚು ನನ್ನ ಫ್ರೆಂಡ್ ಆಗಲಿ ಇತ್ತಿನ ಇಲ್ಲನ್ನು ಪರತಿಲ್ಲ ಅಂತ ಅರ್ಥ ಫೌಂಡೇಶನ್ ಪಾಡ್ದಿಸೆ 4-5 ತಿಂಗಳಾಂಡು ಇಂಚಿರಿ ಕಲ್ಲು ಲಜ್ಜಿ ಅಂಚಿರಿ ಪೊಯ್ಯಲಜ್ಜಿ ಪಾಪಕ್ಕಲು ಬಾಡಿಗೆ ತಿರ್ಲಡುಲ್ಲೇರು ನನ್ನ ಬಂಗದಗ್ಲು ಇಲ್ಲು ಕಟ್ಟು ನಾನು ಎಂಚಂದ ಕಟ್ಟುವೇರಿ ಪೆಂಕ ಅವೆಂಜಿ ಪಾತೇರು ನಾನು ಬನ್ಪೇನು ನನ್ನ ಬಂಗದಗ್ಲು ಇಲ್ಲು ಕಟ್ಟನಕ್ಕ ನಿಚ್ಚಿ ಬಂಡದು ಕಾಸು ತಿನ್ನಗ್ಲು ಕಟ್ಟೋಪೇರು ಅಗಲ ಅಚ್ಚಪತ್ತು ಸೊನ್ಪಲ್ಲ ಕೊರ್ದು ಕೊನೆರು ದಾಂತಿನೇ ಏನ ಮಲ್ಪೇರು ಬಂಗದಗ್ಲು ದಾದ ಮಲ್ಪೇರು ಬನ್ಪೇನು ನಂಜಿ ಯೋಚನೆ ಏಕೆ ಏರು ಐಕ ಅಧಿಕಾರಿನಾಗಲಿ ಏರು ಉಲ್ಲೇರು ಅಗಲೊಂಜಿ ಮನಸ್ಸು ಮಲ್ತದು ದುಡ್ಡುದಾಗಲ ಅಂಚಿ ತೂಪಿನ ಬಡ್ಚಪ್ಪ ಬಡವೇರ್ನ ಅಂಚಿ ತೂದೊಂಜಿ ಕರುಣೆ ದೀದಾಗಲೊಂಜಿ ಒಂದಿನ ದುಂಬು ಎಂಚತ್ತನ ಅವೇ ರೀತಿ ಕಡಪಡು ಕೊರಿಯೇರನ್ನಾಂಡ ಅವೇಡು ಮಲ್ಲ ಉಪಕಾರ ನಮಕ್ ಓಲಜ್ಜಿದೆ ಪಂಡ ಮಾತೇರ್ಲು ವರಿ ಪನ್ಪೇರ ಅವಲಿ ಅರ್ಡಸ್ರದೊಂಜಿ ಎಂಕೆಲೆಗೆ ಈ ಸಾರಿ ಬೇಗ ಬೇಗ ಇಲ್ಲು ಕಟ್ಟು ನಕ್ಕಾಂಡು ಪನ್ಪಿನೊಂಜಿ ಅಗಲೊಂಜಿ ಮನಸ್ಸೊಂಜಿ ಆಸೆ ಪುಂಡು ಒಂಜಿ ಆಶೀರ್ವಾದ ಉಪ್ಪುಂಡು ಅಗಿಲೆಗೆ ಏರು ಅಧಿಕಾರಿನಾಗಲು ಅಗಲೊಂಜಿ ಮನಸ್ಸು ಮಲ್ತೇರಡ ಪ್ರತಿ ವರಿಲ ಸಂತೋಷ ಉಪ್ಪು ಎಂಪೇನು ಒಂಜಿ ಅಭಿಪ್ರಾಯ.